ತೊಲ್ಮೆಲು ಮಾತೆರೆಗ್ಲ ಯಾನಿನಿ ಒಂಜಿ ತುಳುನಾಡ್ದ ಫೇಮಸ್ ರೆಸಿಪಿ ಸೇಮೆದ ಅಡ್ಡೆ ಬೊಕ್ಕ ತಾರೆದ ಪೇರ್ ಮಲ್ತುದು ತೋಜಾವೊಂದುಲ್ಲೆ. ಸೇಮೆದ ಅಡ್ಡೆ ಮಲ್ಪರೆ ಒಂಜಿ ಬಾಜನಡ್ ಒಂಜರೆ ಕಪ್ ಬೊಲಂತೇರಿ ಒಂಜರೆ ಕಪ್ ಬೊಲ್ದು ಉರ್ಪೆಲರಿ ನೀರು ಪಾಡ್ದು ನೆನೆವರೆದಿ ಒಂದುಲ್ಲೆ. ಅಂಚನೆ ಉರ್ಪೆಲರಿ ಪಾಡು ನಂಚಡ್ದು ಅರಿ ಸುಮಾರು 6-8 ಗಂಟೆ ನೆನೆ ಓಡಾಪುಂಡು. ಈ ಉರ್ಪೆಲ್ ಅರಿ ಪಾಡುಂಡ ಅಡ್ಡೆ ಮಸ್ತ್ ಮೆತ್ತನೆ ಆಪುಂಡು ಬೊಕ್ಕ ಬಯ್ಯ ಮುಟ್ಟ ದಿಂಡಲ ಅಂಚನೆ ಇಪ್ಪುಂಡು. ಇತ್ತೆ ಕಾಂಡೆ ಆತಂಡು ಯಾನ್ ಈ ಅರಿನು ಶೋಕ್ ಮಲ್ತದ ಒಂಜಿ 3-4 ಸತಿ ದೆಕ್ಕದು ನೀರು ಅರ್ತದ ದೆತೊಂದೆ. ಅಂಚನೆ ನನೊಂಜಿ ಬಾಜನಡ್ ಒಂಜಿ ಚಮಚ ತುಪ್ಪ ಪಾಡ್ದು ಬೊಕ್ಕ ಈ ದೆಕ್ಕದೀತಿನ ಅರಿನು ಮಿಕ್ಸಿ ಜಾರಿಗೆ ಪಾಡ್ದು ಐಕ್ ಬೋಡಾಯ್ನಾತು ನೀರು ಬೊಕ್ಕ ರುಚಿಕ್ ಬೋಡಾಯ್ನಾತು ಉಪ್ಪು ಪಾಡ್ದು ಒಂಜಿ ಶೋಕುದ ಬಂದ ರೆಡಿ ಮಲ್ತೊಂದುಲ್ಲೆ. ಈ ಬಂದ ಒಂತೆ ತೆಲುಪು ಗಟ್ಟಿ ಅಂಡದಲ ಬೇಜಾರಿಜ್ಜಿ ದಾಯಪಂಡ ನಮ್ಮವೇನು ಕೂಡ ಗ್ಯಾಸ್ ಹಿಡ್ದಿದ್ದು ಒಂತೆ ಪೊರ್ತು ಬೆಚ್ಚ ಮಲ್ಪರುಂಡು. ತುಲೆ ಇತ್ತೆಯನ್ನ ಬಂದ ಕಡೆ ಪುನಃ ಕಡೆದು ಆತಂಡು ഞാനിತ್ತೆ ಬಂದನು ತುಪ್ಪ ಪಾಡ್ದಿನ ಬಾಜನಾಗ ಪಾಡ್ದು ಇತ್ತೆ ಗ್ಯಾಸ್ ಹಿಡ್ದಿ ಒಂದುಲ್ಲೆ. ಗ್ಯಾಸ್ ಹಿಡ್ದಿದ್ದು ಒಂಜಿ ಲೋ ಫ್ಲೇಮ್ ಹಿಡ್ದಿದ್ದು ಯಾನ್ ಶೋಕ್ ಮಲ್ತದು ಒಂಜಿ ಮರತ್ತ ಕೋಲುಡು ಅವೇನು ಶೋಕ್ ಮಲ್ತು ತಿರ್ಗಾ ಒಂದುಲ್ಲೆ. ಅಂಚನೆ ಈ ಬಂದ ಒಂತೆ ಗಟ್ಟಿಯಾವೊಂದು ಬರ್ಪುಂಡು. ಗಟ್ಟಿಯಾದ ನಮಕ್ ಈ ಪುಂಡಿ ಮಲ್ಪರೆ ಆಪುನಾತ್ ಗಟ್ಟಿಯಾವೊಡು ಐಡ್ ಬೊಕ್ಕ ನಮ್ಮ ಗ್ಯಾಸನ್ನು ಆಫ್ ಮಲ್ತದು ಬಂದದ ಕರನು ಸೈಡ್ಗೆ ದಿಂಡ. ಸೊ ಈ ಬಂದ ಒಂಚೂರು ಅರಪ್ಪೊಡು ಬೆಚ್ಚ ಅರಪ್ಪೊಡು ದಾಯಪಂಡ ನಮ್ಮ ಕಿಚಿನ ಪುಂಡಿ ಮಲ್ಪರೆಗ್ ಆಪುಜಿ ಬೆಚ್ಚ ಬೆಚ್ಚ ಇತ್ತು ಅಂಚ ನಮ್ಮ ಅವು ಅರಪ್ಪುನ ಪೊರ್ತುಗು ಒಂಜಿ ಪುಂಡಿ ಮಲ್ಪುನಂಚಿನ ಬಾಜನ ದೆತೊಂದು ಐಕ್ ನೀರು ಪಾಡ್ದು ಅವೇನು ಗ್ಯಾಸ್ ಹಿಡ್ ಬೆಚ್ಚವರೆದಿ ಓಡು. ಅವು ಬೆಚ್ಚಾವೊಂದು ಬನ್ನಾಗ ಈ ಇಂಚಿಡ್ ಈ ಬಂದಲ ಒಂತೆ ಅರತ ದುಪ್ಪುನು ನಮಕ್ ಕೈಟ್ ಮುಟ್ಟರೆ ಆಪುನಾತ್ ಅರತ ದಿಪ್ಪುನಂಚ ನಮ್ಮ ಅವೇಟ್ ಪುಂಡಿ ಮಲ್ಪೊಡು. ಪುಂಡಿ ನಮ್ಮ ರೌಂಡ್ ಪುಂಡಿ ಅತ್ತು ಒಂತೆ ಉದ್ದ ಶೇಪುಡು ನಿಕ್ಲೆಗ್ ವೀಡಿಯೋಡ್ ತೋಜೊಂದುಪ್ಪು. ಸೊ ಆ ಶೇಪುಡು ನಿಕ್ಲು ಪುಂಡಿ ಮಲ್ತದು ಬೇಯರದಿ ಓಡು. ಬೇಯರದಿನಾಗ ಈ ಪುಂಡಿದ ಬಾಜನದ ಮುಚ್ಚಳ ಮುಚ್ಚಿದು ಬೇಯರದಿಲೆ ಅಂಚನೆ ಒಂದೊಂಜಿ 3/4 ಗಂಟೆದಾತ್ ಒಂಜಿ ಮೀಡಿಯಮ್ ಹಿಡ್ದು ಚೂರು ಜಾಸ್ತಿ ಫ್ಲೇಮ್ ದಿದ್ದು ಬೇಯ್ಪಾಲೆ. ಈ ಅಡ್ಡೆ ಬೇಯ್ನಾಗ ಯಾನು ತಾರೆದ ಪೇರ್ ಮಲ್ಪರೆಗ್ ಬೋಡಾಯಿನ ಬೆಲ್ಲನ ಪೆರೆಸದ್ದು ಒಂದೊಂದುಲ್ಲೆ. ಅಂಚನೆ ಈ ಸೇಮೆದಡ್ಡೆ ಪಾಡ್ರೆಗ್ ಯಾನ್ ಬಾರೆದಿರೆನ್ಲ ಕೊಯ್ದು ಕನ ಒಂದುಲ್ಲೆ. ನಮ್ಮ ಬೆಚ್ಚ ಬೆಚ್ಚ ಅಡ್ಡೆನು ಬಾರೆದ ಇರತ ಮಿತ್ತು ಪಾಡ್ನಾಗ ಆ ಬಾರೆದಿರೆ ಬಾಡ್ದು ಐತ ಫ್ಲೇವರ್ನ ಈ ಅಡ್ಡೆ ದೆತೊನುಂಡು. ಅವು ತಿಂದರೆ ಬೊಕ್ಕಲ ಮಸ್ತ್ ಶೋಕ್ ಆಪುಂಡು ಐಕಸ್ರದ್ದು ಬಾರೆದಿರೆ ಯೂಸ್ ಮಲ್ತೊಂದುಲ್ಲೆ. ಸೊ ಇತ್ತೆ ಪುಂಡಿ ಬೇಯ್ದುಂಡು 3/4 ಗಂಟೆ ಆತಂಡು ಪುಂಡಿ ಬೇಯ್ತಂಡಲ ನಮ್ಮ ಫ್ಲೇಮನ್ನು ಆಫ್ ಮಲ್ಪರೆಜ್ಜಿ ಅಂಚನೆ ಅವು ಬಾಜನ ಗ್ಯಾಸಿಡೆ ಉಪ್ಪಡು ಆಂಡ ಫ್ಲೇಮನ್ನು ಎಲ್ಲಿಯದಿಲೆ ಸಿಮ್ ಹಿಡ್ದಿದ್ದು ನಮ್ಮ ನೆಕ್ಸ್ಟ್ ಈ ಅಡ್ಡೆನ ಒತ್ತರೆ ಸ್ಟಾರ್ಟ್ ಮಲ್ಪೊಲಿ. ಎನ್ನಡ ಮುಲ್ಪ ಪಿತ್ತಾಳೆದ ಸೇಮೆದ ಮಣೆ ಉಂಡು ಅಂಚ ಐಕ್ ಯಾನ್ ಎಣ್ಣೆ ಪೂಜಿದ್ ದೆತೊಂದೆ. ಸೊ ಇತ್ತೆ ಯಾನ್ ಒಂಜೊಂಜೆ ಪುಂಡಿನ ಆ ಸೇಮೆದ ಅಡ್ಡೆದ ಮಣೆಕ್ ಪಾಡ್ದು ಒತ್ತೊಂದುಲ್ಲೆ. ಅಂಚನೆ ಎನ್ನ ಮಗೆ ಐಕ್ ಹೆಲ್ಪ್ ಮಲ್ತೊಂದುಲ್ಲೆ. ಅಂಚನೆ ಬೊಕ್ಕ ಯಾನೊಂಜಿ ರಡ್ಡ ಅಡ್ಡೆ ಒತ್ತಿಯೆ ಬೊಕ್ಕ ಎನ್ನ ಕಂಡನಿ ಸೇಮೆದ ಅಡ್ಡೆ ಎಂಕ್ ಒತ್ತುದು ಹೆಲ್ಪ್ ಮಲ್ತೇರು. ಇತ್ತೆ ಪೂರ ಸೇಮೆದಡ್ಡೆ ಎಂಕಲ್ನ ಒತ್ತುದು ಆತಂಡು ತುಲೆ ನಿಕ್ಲೆಗ್ ತೋಜೊಂದುಂಡು. ಅಂಚ ಇತ್ತೆ ಯಾನ್ ಐಕ್ ಬೋಡೈನ ತಾರೆದ ಪೇರ್ ರೆಡಿ ಮಲ್ತೊಂಬೆ. ಯಾನಿತ್ತೆ ಮುಲ್ಪ ಒಂಜಿ ಭಾಗ ತಾರೈಡ್ ಒಂಜಿ 3/4 ವಾಸಿ ತಾರೈನ ಪೆರೆದು ದೆತೊಂದೆ. ಯಾನ್ ಮುಲ್ಪ ಐತ ಬೊಲ್ದುದ ಪಾರ್ಟ್ ಮಾತ್ರ ಯಾನ್ ದೆತೊನೊಂದುಲ್ಲೆ. ಅಂಚನೆ ಅವೇನು ಎಲ್ಲಿಯ ಮಿಕ್ಸಿ ಜಾರಿಗೆ ಪಾಡ್ದು ಐಕ್ ರುಚಿಗೆ ತಕ್ಕ ಉಪ್ಪು ರುಚಿಗೆ ತಕ್ಕ ಪಂಡ ಒಂಜಿ ಚಿಟಿಕೆ ಯಾವುಂಡು ಉಪ್ಪು ದಾಯಪಂಡ ಒಂದು ಸ್ವೀಟ್ ಅತೆ ಸೊ ನೆಕ್ ಜಾಸ್ತಿ ಉಪ್ಪಾಡ್ರೆಜ್ಜಿ ಅಂಚ ಬೊಕ್ಕ ಒಂಜಿ ರುಚಿಗೆ ಬೋಡಾಯಿನತ್ತು ಬೆಲ್ಲ ಯಾನ್ ಮುಲ್ಪ ಒಂಜಿ 3 ಸ್ಪೂನ್ ಯೂಸ್ ಮಲ್ತೊಂದುಲ್ಲೆ. ಅಂಚನೆ ಒಂಜಿ 4 ಏಲಕ್ಕಿ ಪಾಡ್ದು ಬೊಕ್ಕ ಒಂಜಿ ಅರ್ಧ ಕಪ್ ದಾತ್ ನೀರು ಪಾಡ್ದು ಅವೇನು ಗ್ರೈಂಡ್ ಮಲ್ಪೊಡು. ಗ್ರೈಂಡ್ ಮಲ್ತದವೇನು ಒಂಜಿ ಅರಿ ಪೇರ್ದ ಮೂಲಕ ಪೇರ್ ದೆತೊಂದು ಆ ತಾರೈನ್ ಕುಡೊಂದ್ಸತಿ ನಮ್ಮ ಮಿಕ್ಸಿ ಜಾರಿಗೆ ಪಾಡ್ದು ಕುಡೊಂಜಿ ಅರ್ಧ ಕಪ್ ನೀರು ಪಾಡ್ದು ಶೋಕ್ ಮಲ್ತು ಗ್ರೈಂಡ್ ಮಲ್ತು ಕೂಡ ಸೇಮ್ ಪ್ರೊಸೀಜರ್ನು ಫಾಲೋ ಮಲ್ಪುಂಡು. ಇಕ್ಲೆಗ ವೀಡಿಯೋಡು ತೋಜೊಂದುಂಡು.
ಅಂಚ ಯಾನಿತ್ತೆ ಮುಲ್ಪ ಒಂಜಿ ಕಪ್ ನೀರು ಪಾಡ್ದು ತಾರೆದ ಪೇರ್ ತೆಗಿದೆ ನಮ್ಮ ಜಾಸ್ತಿ ನೀರು ಯೂಸ್ ಮಲ್ತಂಡ ಅವು ತಾರೆದ ಪೇರು ತೆಳು ಪಾಪುಂಡು ಆ ಟೇಸ್ಟ್ ಆ ತಾರೆದ ಪೇರ್ದ ಒಂಜಿ ಫ್ಲೇವರ್ ಆ ತೆಡ್ಡೆ ಬರ್ಪುಜಿ ಸೊ ನಿಕ್ಕಲ್ ಜಾಸ್ತಿ ತಾರೆದ ಪೇರ್ ದೆತ್ತೊಂದುಲ್ಲಾರ ಪಂಡ ಜಾಸ್ತಿ ತಾರೆ ಪಾಡ್ದು ಪೇರ್ ದೆಪ್ಪುಲೆ ಶೋಕ್ ಆಪುಂಡು ಅಂಚನೆ ಇತ್ತೆ ಮುಲ್ಪ ಎನ್ನ ತಾರೆದ ಪೇರ್ಲ ದೆತ್ತದಾತುಂಡು ಅಂಚನೆ ಇಂಚಿಟ್ಟು ಅಡ್ಡೆಲ್ಲ ರೆಡಿ ಉಂಡು ತುಲೆ ಅಡ್ಡೆ ಏತ್ ಶೋಕ್ ಬೈದಂಡು ಸಾಫ್ಟ್ ಆದ್ ಬೈದಂಡು ಇತ್ತೆ ಯಾನವೇನು ಎನ್ನ ಹಸ್ಬೆಂಡ್ಗ್ಲ ಬೊಕ್ಕ ಬಾಲೆಗ್ಲ ಪಾಡ್ದು ಸರ್ವ್ ಮಲ್ತ್ ಕೊರ್ಪೆ ಅಂಚನೆ ಅಕ್ಲೇಡ ನಮ್ಮ ಫೀಡ್ಬ್ಯಾಕ್ ಏನ್ಗೆ ಇಂಚಾತಂಡು ಪಂದು ಅಕ್ಲೆಗೆ ಯಾನ್ ಮಲ್ಪುನ ಸೇಮಿದಡ್ಡೆಲ್ಲ ತಾರೆದ ಪೇರ್ಲ ಏಪಲ ಇಷ್ಟ ಆಪುಂಡು ಸೊ ಇನ್ನಿಲ್ಲ ಅಂಚನೆ ಅಕ್ಲೆಗೆ ಮಸ್ತ್ ಇಷ್ಟ ಆತಂಡು ಈ ವಿಡಿಯೋ ನಿಕ್ಲೆಗೆ ಇಷ್ಟ ಆದಿತ್ತಂಡ ವಿಡಿಯೋ ಗುಂಚಿ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಅಂಚನೆ ಎನ್ನ ಚಾನಲ್ ನನ್ಲ ಸಬ್ಸ್ಕ್ರೈಬ್ ಆದಿತ್ತು ಜಾರಂಡ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಥ್ಯಾಂಕ್ ಯು